ಹಾಯ್ ಹಲೋ ಎಂಚಲ್ಲರ್ ಮಾತಾಗಲ್ಲ ಬಲ್ಲಾಲ್ಸ್ ಕ್ಯಾಬೋಸ್ ನಿಗಳಿಗೆ ಮಾತಾ ವೆಲ್ಕಮ್ ಯಾನ ನಿಗಲ್ನ ಮೊಕ್ಕಿದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಈ ಬರ್ಸದ ಬೈಯದ ಕಿಂಜ ತೊಡು ಬಡವುಗು ಬೋಡಿತ್ತಿನ ಈವ್ನಿಂಗ್ ಸ್ನ್ಯಾಕ್ ರೆಸಿಪಿ ತೊಟ್ಟುಗು ಬೈದೆ ಫ್ರೆಂಡ್ಸ್ ಅಂದ್ ಬನಾನಾ ಬ್ರೆಡ್ ಟೋಸ್ಟ್ನು ವಿದೌಟ್ ಎಗ್ ಆ್ಯಂಡ್ ಮಿಲ್ಕ್ ಎಂಚ ಮಲ್ಪುನೊಂದು ತೋಜಾವೆ ನಿಗ್ಲೆಗ್ ಮಾತ ಇಷ್ಟ ಆಪುಣೊಂದು ಎನ್ನದೆ ಈ ವಿಡಿಯೋ ತೂದು ನಿಗಲ್ ಟ್ರೈ ಮಲ್ಪಕ್ಕ ಎಂಚ ಆಂಡ ಪಂಡದ ಎಂಕ ಕಮೆಂಟ್ ಸೆಕ್ಷನ್ ಅಡ್ ತೆರಿಪಾಲೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಗಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ವಿಡಿಯೋಗು ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಗು ಶೇರ್ ಮಲ್ಪ್ಲೆ ಬಲ್ಲಾಲ್ಸ್ ಕ್ಯಾಬೂಸ್ನು ನನ್ನ ಸಬ್ಸ್ಕ್ರೈಬ್ ಮಲ್ಜರ್ಡ್ ಅವರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಫ್ರೆಂಡ್ಸ್ ನಿಗಲೊಟ್ಟಗು ಯಾನು ನನ್ನಲ್ಲ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ತೊಟ್ಟಗು ಬರೋಂದು ಉಪ್ಪೆ ಬಲ್ಲಾಲ್ಸ್ ಕ್ಯಾಬೂಸ್ನು ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲ ಫಾಲೋ ಮಲ್ಪ್ಲೆ ಬನಾನಾ ಟೋಸ್ಟ್ ಮಲ್ಪರೆಗ ಮುಲ್ಪ ಮೂಜಿ ಪರಂದ ದಿನ ಬನಾನದೆ ತೊಂದೆ ಮೈಸೂರು ಪರಂದ ಒಂಜಿ ಬೊಡ್ಚಿ ಬೊಕ ಓಲ ಬನಾನಾ ಆಪುಂಡು ಫ್ರೆಂಡ್ಸ್ ಒಂಜಿ ಪ್ಯಾಕೆಟ್ ಅಮೂಲ್ ಬಟರ್ ಆಜೆಡ್ದು ಎಡ್ಮ ಬ್ರೆಡ್ ಸ್ಲೈಸಸ್ ಸ್ಯಾಂಡ್ವಿಚ್ ಬ್ರೆಡ್ ಇತ್ತೆ ನಮ್ಮ ಪರಂದದ ಚೂಲಿ ಕಲೆದು ಕರೆಕ್ಟಾದವೇನು ಸ್ಮ್ಯಾಶ್ ಮಲ್ತೊಂಗ ಫ್ರೆಂಡ್ಸ್ ಫಿಂಗರ್ಸ್ಡ್ ಸ್ಮ್ಯಾಶ್ ಮಲ್ತಂಡಲ್ಲ ಮಲ್ಲೆ ಇಜ್ಜಿ ಟ್ರಶ್ ಅವು ಕರೆಕ್ಟಾದ ಸ್ಮ್ಯಾಶ್ ಆವಡಾತೆ ಎಸ್ ಇತ್ತೆ ತುಲೆ ಪರ್ಫೆಕ್ಟ್ ಆದ ಸ್ಮ್ಯಾಶ್ ಆತಂಡು ಇತ್ತೆ ಒಂಜಿ ಬೆಚ್ಚಾತಿನ ಪ್ಯಾನಗ್ ಒಂತೆ ಬಟರ್ ಆ್ಯಡ್ ಮಲ್ತೆ ನಮ್ಮ ಆ ಪ್ಯಾಕೆಟ್ ಹಿಡಿತಿನ ಫುಲ್ ಬಟರ್ ಯೂಸ್ ಮಲ್ತೊಂದಿಜ್ಜ ಫ್ರೆಂಡ್ಸ್ ಏತ್ ಬೋರ್ಡ್ ಆತೆ ಪಾಡೋಂಗ ಬಟರ್ ಮೆಲ್ಟ್ ಹಾಕಿನ ಐಕ್ ನಮ್ಮ ಸ್ಮ್ಯಾಶ್ ಮಲ್ತದೀತಿನ ಪರ್ಂದನು ಪಾಡಿಯೇ ಪರ್ಂದದ ಒಂಚೂರು ಮಾಯ್ಶ್ಚರ್ ಪೂರ ಕ್ಲಿಯರ್ ಆನ ಮುಟ್ಟ ಈ ಪ್ರಾಸೆಸ್ನ ಕಂಟಿನ್ಯೂ ಮಲ್ಪುಗ ಫ್ರೆಂಡ್ಸ್ ಮೀಡಿಯಮ್ ಫ್ಲೇಮ್ ಉಂಡು ಮಸ್ತ್ ಈಸಿ ಆ್ಯಂಡ್ ಕ್ವಿಕ್ ರೆಸಿಪಿ ಒಂದು ಜೋಕುಲು ಯಾಪಲ ಪನೊಂದು ರಮ ತೊಡು ಆಪುಂಡು ಇಲ್ಲದಾಗಲ್ಲ ಪನ್ಪೇರು ದಾದಾಂಡ ಬೋಡು ಪಂಡದ ಆ ಟೈಮ್ಡು ಇಂಚ ಮಲ್ತಂಡ ಟೇಸ್ಟ್ ಆ್ಯಂಡ್ ಹೆಲ್ದಿ ಆಲ್ಸೋ ತುಲೆ ಐತೆ ಮಾಯ್ಶ್ಚರ್ ಮಾತ ಪೋತುಂಡು ಡ್ರೈ ಆವಂಬತ್ತುಂಡು ಇತ್ತೆ ಫ್ಲೇಮನ್ನು ಆಫ್ ಮಲ್ತೆ ಫ್ರೆಂಡ್ಸ್ ಚಪಾತಿ ಲಾಟುನ ಮಣೆತ ಮಿತ್ತು ಬ್ರೆಡ್ನ ದೀದೈತ ಎಜ್ಜಸ್ಸನ್ನು ಕಟ್ ಮಲ್ತೊಂದುಲ್ಲೆ ಎಜ್ಜಸ್ ಒಂತೆ ಹಾರ್ಡ್ ಉಪ್ಪುಂಡು ನೀಟಾದ ಕಟ್ ಮಲ್ಪುಗ ಇತ್ತೆ ಆ ಪೀಸಸ್ಸನ್ನು ನಾನು ಯೂಸ್ ಮಲ್ತೊಂದಿಜ್ಜಿ ಬ್ರೆಡ್ನಂತೆ ಫ್ಲ್ಯಾಟ್ ಮಲ್ಪುವೆ ಐಕ್ ನಮ್ಮ ಫಸ್ಟ್ಗೆ ರೆಡಿ ಮಲ್ತದೀತಿನ ಬನಾನದ ಮಿಕ್ಸರನ್ನು ಪಾಡಿ ಎಜ್ಜಸ್ಸನ್ನು ತೆಂಚ ಕ್ಲೋಸ್ ಮಲ್ಪುನ ತೋಜಾವೆ ತುಲೆ ಫ್ರೆಂಡ್ಸ್ ಒಂಚೂರು ಅವೇನು ವೆಟ್ ಮಲ್ತೆ ನಿಗಲ್ ಪೇರ್ಲ ಯೂಸ್ ಮಲ್ತೊನ್ನೊಲಿ ಯಾನ್ ಮೂಲ ನೀರು ಯೂಸ್ ಮಲ್ದೆ ಒಂಜಿ ಸ್ಪೂನ್ ಅವೇನು ಅಡೆಗೆ ಪ್ರೆಸ್ ಮಲ್ತಂಡ ಎಜ್ಜಸ್ ಸೀಲ್ ಆಪುಂಡು ಎಸ್ ಕುಡೊಂಜಿ ಮಲ್ತು ತೋಜಾವೆ ಕ್ವಿಕ್ ಆದ ತುಲೆ ಫ್ಲ್ಯಾಟ್ ಮಲ್ಪೊಡು ಮಿಡಲ್ ಬನಾನಾದ ಮಿಕ್ಸರ್ ದೀವೋಡು ಕಡೆಕ್ ಸೈಡನ್ನು ಫೋಲ್ಡ್ ಮಲ್ತದು ಎಜ್ಜಸ್ಸನ್ನು ಸೀಲ್ ಮಲ್ಪುಗ ಫ್ರೆಂಡ್ಸ್ ಈ ತಾಂಡು ಪೂರ ಇಲ್ಲ ನಾನು ಅಂಚನೆ ರೆಡಿ ಮಲ್ತೊಂಬೆ ಇತ್ತೆ ನಮ್ಮ ಬನಾನನ ರೆಡಿ ಮಲ್ತಿನ ಪ್ಯಾನ್ಗೆ ಒಂತೆ ಬಟರ್ ಆ್ಯಡ್ ಮಲ್ತೆ ತುಲೆ ಇತ್ತೆ ಬಟರ್ ಕರೆಕ್ಟಾದ ಮೆಲ್ಟ್ ಆಂಡು ಇತ್ತೆ ಆ ತವಟ ನಮ್ಮ ಬ್ರೆಡ್ಡನ್ನು ಟ್ರಾನ್ಸ್ಫರ್ ಮಲ್ಪುಗ ರೆಡ್ ಸೈಡ್ಲ ಕರೆಕ್ಟಾದ ಟೋಸ್ಟ್ ಆನ ಮುಟ್ಟ ಕಲರ್ ಚೇಂಜ್ ಆಪುಂಡು ಅದ ಮುಟ್ಟ ನಮ್ಮವೇನು ಟೋಸ್ಟ್ ಮಲ್ಪುಗ ಲೋ ಫ್ಲೇಮ್ ಹಿಡ್ದೀತೆ ಫ್ರೆಂಡ್ಸ್ ಒಂತೆ ಬನಾನದ ಉಂಡು ವೈಟ್ ಅಂಚಾದ ಒಂತೆ ಬ್ಲ್ಯಾಕ್ ಆವು ಆತೆ ಬೊಕದಾಲ ಪ್ರಾಬ್ಲಮ್ ಆಪುಜಿ ಎಸ್ ರೈಟ್ ಅದು ಪ್ರೆಸ್ ಕೊರ್ಕ ಫ್ಲ್ಯಾಟ್ ಆಪುಂಡು ಎಸ್ ಮೂತು ಪಾಡ್ಲೆ ತುಲೆ ಕಲರ್ ಏತು ಪೊರ್ಲು ಬೈದನು ಪಂಡದು 3 to 4 minutes ಉಂದೆ ನಿಂಚನೆ ನಮ್ಮ ಟೋಸ್ಟ್ ಮಲ್ಪುಗ ಫ್ರೆಂಡ್ಸ್ ತುಲೆ ಐತೆ ಕಲರ್ ಚೇಂಜ್ ಆತನು ಸರ್ವಿಂಗ್ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ಪ್ಲೆ ಒಂದೆ ನಂಚನೆ ಜೋಕುಲೆಗೆ ಕೊರ್ಲೆ ಸಪೋಸ್ ವೈಟ್ ಬ್ರೆಡ್ ಬೊಡ್ಚಿ ಪನ್ಪಿನಗಲು ಬ್ರೌನ್ ಬ್ರೆಡ್ಡನ್ನು ಯೂಸ್ ಮಲ್ತೊನಲ್ಲಿ ಹೆಲ್ತ್ಗೆ ಮಸ್ತಲ ಎಡ್ಡೆ ಅವು ಈ ತಾಂಡ ಇಂಕಲ್ಲ ಬೆಚ್ಚ ಬೆಚ್ಚ ಟೇಸ್ಟಿ ಆಯ್ನ ಈವ್ನಿಂಗ್ ಸ್ನ್ಯಾಕ್
ಬನಾನಾ ಬ್ರೆಡ್ ಟೋಸ್ಟ್ ವಿದೌಟ್ ಎಗ್ ಆ್ಯಂಡ್ ಮಿಲ್ಕ್ ರೆಡಿ ಆತನು ಫ್ರೆಂಡ್ಸ್. ನಿಗಲ್ ಟ್ರೈ ಮಲ್ತಿಬೊಕ್ಕ ಎಂಚ ಆಂಡ ಪಂಡದ ಎಂಕ ತೆರಿಪಾಲೆ ನಿಗಲ್ನ ಕಮೆಂಟ್ಸ್ ಎಂಕ ಇನ್ಸ್ಪಿರೇಷನ್ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸಿನ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪರೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.